ಬೆಚ್ಚ ಗಂಜಿ ಬಾರಿಸೋದ ಚಟ್ನಿ ಖಾರ ಅದು ಗಾಂಧಾರಿ ಮುಂಚಿದ ಪರಿಮಳಲ ರುಚಿಲ ಎಡ್ಡಂಡು ಬೆಚ್ಚ ಗಂಜಿಗು ನಮ್ಮ ಇಲ್ಲಿ ಒಂದು ಚಟ್ನಿ ಮಾಡ್ಬೋದ ಕುಕ್ಕುದ ಉಪ್ಪು ನೀರಿಡಬಾರ್ದು ಕುಕ್ಕು ಬರ್ಸ ಟೈಮ್ ಇದ್ದ ಚಟ್ನಿ ಗಂಜಿಗೆ ಬೆಚ್ಚ ಗಂಜಿಲ ಬೆಚ್ಚ ಗಂಜಿಗೆ ಶೋಕ್ ಹಾಕೊಂಡು ಮುಜ್ಜಾವ ಮುಚ್ಚಿ ಇದು ಬೇಯ್ಪಾಯ್ದ ಬಾಡ್ಲನ ಬೇಯ್ಪಾದ ಕಾಯಿ ಕೊಕ್ಕು ಕಾಯಿ ಕುಕ್ಕು ಒಂಚೂರು ದೆಕ್ಕಗ ಅರ್ಧದೊಂಚೂರು ಪಂಡೆಯ ಉಂಡು ಈಟಿಯ ಉಂಡು ಎಂಚಿನ ಜೀರಿಗೆ ಮುಂಚಿ ಖಾರ ಪರಿಮಳ ಎಲ್ಲ ಬರ್ಕೊಂಡು ಪರಿಮಳ ಐನೇ ಉಂಟು ಕೆಂಪು ಮುಂಚಿ ಪಾತ್ ಕಡೆ ಉಂಟು ಕುದ್ಯ ಮುಂಚಿಲ ಪಾಡಲೆ ನೆತ್ತ ಬದಲ್ಕ ಕುದ್ಯದೆಲ್ಲ ಪಾಡೋಲಿ ಬೊಕ್ಕ ಇದು ಕಾಯಿ ಮುಂಚಿ ಉಂಟು ಜೀರಿಗೆ ಮುಂಚಿ ಅವೇನು ಪಾಡಿ ಪರಿಮಳ ಜಾಸ್ತಿ ಉಪ್ಪು ಬೋಡೊಂದಿದ್ದು ಒಂಚೂರು ಪಂಡೆಯ ಉಂಡು ಪಂಡೆಯ ಉಪ್ಪು ನೀರು ಪಾಡ್ದಿತ್ತಿನ ಉಪ್ಪು ನೀರು ಪಾಡ್ದಿಲ್ಲ ಅದಕ್ಕೋಸ್ಕರ ಒಂಚೂರು ಪಂಡೆಯ ಉಂಡು ಬೇತೆ ದಾಲ ಸಾಮಾನ್ದಾಲ ಪಾಟ್ರೆ ಹೆಚ್ಚಿ ಖಾಲಿ ಮುಂಚಿ ಬೆಳ್ಳುಳ್ಳಿ ಕಾಯಿ ತುರಿ ಉಪ್ಪು ಬೇತೆ ಜೀರಿಗೆ ಮತ್ತು ದಾಲ ಪಾಡ್ರೆ ಹೆಚ್ಚಿ ನನ್ನ ಇನ್ನೇನು ಕಡೆವು ಮಿಕ್ಸಿಡ್ ಕಡೆಯಲ್ಲ ಮಿಕ್ಸಿಡ್ ಕಡೆಯಲ್ಲಿ ಆತ ರುಚಿ ಬರ್ತದೆ ಕಲ್ಲಡ ಕಡೆಯಿಂದ ಮಾತ್ರ ರುಚಿ ಬರ್ತದೆ ಕಡೆಕ ದಿನ ದೀವೋಲಿ ಕಲ್ಲಡ ಕಡೆಯಿಂದ ಮಿಕ್ಸಿಡ್ ಅಂಡ ಬೆಚ್ಚ ನೆತ್ತಲಕ್ಕ ಹಾಕೊಂಡು ಉಬ್ಬೇರ್ಲಕ್ಕ ಹಾಕೊಂಡು ಇನ್ನೇನು ಕಡೆಪು ಫುಲ್ ಇನ್ನೇನು ಕಡೆಕ್ಕ ಕಲ್ಲಡು ಕಡೆಯಿಂದ ಚಟ್ನಿ ಇಡ್ಡೆ ರುಚಿ ಬರ್ಕೊಂಡು ಕಲ್ಲಡು ಕಡೆಯಿಂದ ಚಟ್ನಿ ಬರ್ಸೋ ಕಜ್ಜುಪುಲ ಇದು ಬೊಕ್ಕ ಬಡ್ಗ ಕಮ್ಮೆ ನಡ್ಕೊಂಡು ಬೊಕ್ಕ ಬಂಡ ನೀನು ಫಸ್ಟ್ ಕಡೆಕ ನೀರು ಪಾಡ್ರಿಜ್ಜ ಮುಚ್ಚಿ ನೀರು ಸುಕ್ಕ ಕಡೆಪನ ಸುಕ್ಕ ಕಡೆದು ಹೆಂಗ್ಲ ಕಡೆ ಮುದ್ದಿನ ದೀವಲು ದಾಲ ಕುಚ್ಚಿ ನೀರು ಕಂಡ ಇನ್ನು ಪರಗುಂಡು ಖಾರ ಇದ ರಸನೆ ಪುಣ ಕಡೆ ಜೀರಿಗೆ ಮುಂಚಿದ ಘಮ ಹಾಕೊಂಡು ಕೆಂಪು ಪಚ್ಚೆ ಮುಂಚೆ ಪಾಡೋದು ಪಚ್ಚೆಲ್ಲ ಪಾಡೋದು ಒದ್ದು ಚಟ್ನಿ ಮಾಡ್ಕೊಂಡು ಇದು ಕೆಂಪು ಚಟ್ನಿ ಇದು ಕೆಂಪು ಸಾಸಿವೆ ಮತ್ತು ದಾಲ ಪಾಡ್ರೆ ಗಂಜಿಗೆ ಎಡ್ಡ ಬೆಚ್ಚ ಗಂಜಿ ಬಾರಿಸೋದ ಚಟ್ನಿ ಬರ್ತಾರೆ ಟೈಮು ಗಂಜಿ ಒಣಗಿಸಿ ಗಡ್ಡು ಸುತ್ತು ತಿಳ್ಕೊಂಡು
ಕುಕ್ಕು ಪಾಡ್ಗ ಕಡೆಯೊಂದು ಹೆಚ್ಚಿ ಸ್ವಲ್ಪ ಜಿಂಕಣ್ಣ ಉಂಡ ಸ್ವಲ್ಪ ಜಿಂಕಣ್ಣ ಉಂಡ ಮೂಜಿ ಕುಕ್ಕು ತಂದ ಮೂಜಿ ಕುಕ್ಕುದೇ ತಂದ ಮೂಜೆಲೆ ಅಂಡಿ ಚಟ್ನಿ ರೆಡಿ ಆಂಡು ಮಸ್ತ್ ಸಣ್ಣ ಉಡುಲ್ದಿಚ್ಚು ಬೆಚ್ಚ ಬೆಚ್ಚ ಗಂಜಿಗೆ ಚಟ್ನಿ ಒಂಜಿ ಕಡೆ ಇಟ್ಟು ಬರ್ಸಲ ಬರೋದುಂಡು ಚಟ್ನಿಲ ರೆಡಿ ಆಂಡೆ ನಮ್ಮ ಬೆಚ್ಚ ಬೆಚ್ಚ ಗಂಜಿ ಪಾಡ್ದು ರೆಡ್ ವನಸ್ ಮಲ್ಪಗ ಬೆಚ್ಚ ಬೆಚ್ಚ ಗಂಜಿಲ ಕಜೆ ಎಂದು ಕುಚ್ಚಲಕ್ಕಿ ಮನ್ಪೇರು ಕನ್ನಡಡು ಹೆಂಕ್ಲು ಕಜ್ಜೆ ಜಾಸ್ತಿ ಯೂಸ್ ಮಲ್ಪ ಸೊ ಇಂದು ಎಡ್ಡೆ ಹಾಕೊಂಡು ಗಂಜಿ ಚಟ್ನಿಗೆ ಚಟ್ನಿಲ ಗಂಜಿಲ ಶೋಕಡೆ ಮನಸ್ಸು ಮಲ್ಪಗ ಟೇಸ್ಟ್ ಮಲ್ಪೇನು ಹೆಚ್ಚಾತ ನಂದು ತೇಲಿ ಪಾಡೋನು ಗಂಜಿಗೆ ಪಾಡ್ಗ ಅದೇ ಏರೆ ಬತ್ತ ಬಾಯಿಡ ನೀರು ಬರೋದುಂಡು ಬಂದೆ ಏರೆಗೆ ಗಂಜಿ ಚಟ್ನಿ ಪಂಡ ಮಸ್ತ್ ಇಷ್ಟ ಬಂದು ಎಂಗೆ ಕಮೆಂಟ್ ಮೂಲಕ ತೆರಿಪಾಲೆ ಸುಮಾರು ನಮ್ಮನೆದ ಚಟ್ನಿ ಪುರ ಮಲ್ಪೇರು ಇಂದು ಕುಕ್ಕುದ ಚಟ್ನಿ ಏರೆಗೆ ಮತ್ತೆ ಇಷ್ಟ ಬಂದು ಇಂಗೆ ಪನ್ಲೆ ಈ ವಿಡಿಯೋ ಇಷ್ಟ ಆವೊಂದಿತ್ತು ನಂದಾಂಡ ಒಂಜಿ ಲೈಕ್ ಶೇರ್ ಅಂಚನೆ ಪೊಸತ್ತ ತೂಪುನ ಹಾಕ್ಲ ಆದಿತ್ತು ನಂದಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುನ ಮರೆ ಪೊರ್ಚಿ ಸೊ ಇತ್ತೆಯನ್ನು ಟೇಸ್ಟ್ ಮಲ್ಪೆ ಹೆಂಚಾತನುಂಡು ಬೆಚ್ಚ ಬೆಚ್ಚ ಗಂಜಿಲ ಅಂಚನೆ ಚಟ್ನಿಲ ಗಂಜಿ ಬೆಚ್ಚುಂಡು ಬಾ ಬೆಚ್ಚ ಬೆಚ್ಚ ರೆಡ್ ವನ ಸ್ವಲ್ಪ ಗೆತ್ತೆ ಬೆಚ್ಚುಂಡು ತುಲೆ ಖಾರ ಅದು ಗಾಂಧಾರಿ ಮುಂಚಿದ ಪರಿಮಳಲ ರುಚಿಲ ಎಡ್ಡುಂಡು ಬೆಚ್ಚ ಬೆಚ್ಚ ಗಂಜಿ ಪಂತಿನ ಚಟ್ನಿ ಇನ್ನಿಕ್ಲುಲವರ ಟ್ರೈ ಮಲ್ಪಲ ಇಲ್ಲಾಡು ಈ ಬರ್ಸೋಗು ಈ ಗಂಜಿ ಚಟ್ನಿ ಇತ್ತು ನಂದಾಂಡ ಬೇತೆ ವಾಕಾಜ ಪಲ ಬುರ್ಚಿ ಎಡಾತಂಡ ಸೂಪರ್ ಓಕೆ ಇನ್ನಿತ ವಿಡಿಯೋ ಅನ್ಮೂಲೆ ಮುಗಿಪ ಒಂದಿಲ್ಲ ಫಸ್ಟ್ ಐದು ಬೊಕ್ಕ ನೀರಿಂದು ಬಟ್ಟಲು ಇಡ್ತೀನಿ ನಾನು ಉಪ್ಪುನ ಖಾಲಿ ಮಲ್ಪೆ ಬೆಚ್ಚ ಬೆಚ್ಚ ಉಂಡು ತಿಂದ್ರೆ ಖುಷಿಯ ಒಂದುಂಡು ಸೊ ಅಂಚನೆ ನಿಕ್ಲೆಲ್ಲ ಒಂಜಿ ಲೈಕ್ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ.